Hi guys, welcome back my YouTube channel. Enchilor ಸೌಖ್ಯ ಹೆಂಗ ಸೌಖ್ಯ ಇನ್ನ ಮಂಜಿ ಸುಕ್ಕ ಮಲ್ಪ ರಪಿದಾರ್ದ ತುಲೆ ಸುಕ್ಕ ದಿಕ್ಕೆಲ್ಲು ಮಲ್ಪಗ ಬಂದೆ ರೆಡಿ ಮಲ್ತೊಂದುಲ್ಲ ಪೂರ ಸೇರ್ದು ಸುಕ್ಕ ಮಲ್ಪ ಒರೇರಿ ಒಂಜೊಂಜಿ ರೆಸಿಪಿ ಪೂರ ಕಟ್ ಮಲ್ದಿತ್ತೆ ತುಲೆ ಮೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ದೆ ಪೂರ ಒಂಜೊಂಜಿ ಹೆಲ್ಪ್ ಮಲ್ಪೇರು ಕ್ಯಾಮರಾಮನ್ ಆದ ಋಷಿಲುಲ್ಲೆ ಆಯ್ತಾ ಲಾಗ್ ಕಂಟಿನ್ಯೂ ಆಪು ತುಲೆ ಸುಕ್ಕ ಇಂಚ ಮಲ್ಪ ನಿಕ್ಲೆ ತುಪ್ಪ ವಿತೌಟ್ ಆಯಿಲ್ ಸುಕ್ಕ ಮಲ್ತೊಂದುಲ್ಲ ವಿತೌಟ್ ಆಯಿಲ್ ಫಸ್ಟ್ ಆಲ್ರೆಡಿ ನಮ್ಮ ಒಂದು ಪಾರ್ದ ನೀರುಳ್ಳಿ ಪಾರ್ದು ತುಲೆ ಈರುಳ್ಳಿ ಪಾರ್ದು ಫ್ರೈ ಮಾಡ್ತೊಂದಿಲ್ಲ ಇತ್ತ ಚಿಕನ್ ಪಾಡೊಂದಿಲ್ಲ ತುಲೆ ವಿತೌಟ್ ಆಯಿಲ್ ಸುಕ್ಕ ಒಂದು ಟೈಸನ್ ಕೋರಿದ ಸುಕ್ಕ ಫ್ರೆಶ್ ಚಿಕನ್ 2 kg ಸುಕ್ಕದ ಸುಕ್ಕ ಮನ ಚೂರು ಗಸಿ ಗಸಿ ಟೈಪ್ ಕೋರಿ ಇಂಚ ಪುಂಟದ ಬಾಡ್ಲೆ ಹಾಂ ಯಾಕ ಶುಂಠಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಪಾಡೊಂದಿಲ್ಲ ಗುದ್ದು ಗುದ್ದು ಪಾಡೊಂದಿಲ್ಲ ಪೇಸ್ಟ್ ಹತ್ತು ಇಟ್ಲಿ ನೋಡಿ ಪಾಡಿಯ ಬಸ್ 2 ಟೇಬಲ್ ಸ್ಪೂನ್ ಅದು ಉಪ್ಪು ಪಾಡೊಂದಿಲ್ಲ ಬಕ್ಕ ಬೇಯ್ತಾಗ ತೂಕ ನಿಕ್ಲೆ ತೂದು ಪಾಡ್ಲಿ ಕೋರಿ ಬೇಯನ ಚೂರು ಉಪ್ಪು ಅಂಡ ಕೋರಿ ಮಾಸ ಹೋಯ್ಪುಣ ಇದಕ್ಕೋಸ್ಕರ ರೆಡಿ ಮಂಜಿನ ಮಂಜಲ್ ಪಡಿತಲೆ ಗುದ್ದುದು ಮಲ್ಜಿನ ನ್ಯಾಚುರಲ್ ಐನ 1 ಟೇಬಲ್ ಸ್ಪೂನ್ ಅದು ಪಾಡೊಂದಿಲ್ಲ ಬಗೆದಾಡ ಆತದೆ ಉಪ್ಪು ಹಾಂ ಆತೆ ಉಪ್ಪು ಆಡ್ದೆ 2 ಚಮಚ ಇತ್ತ ಮಗಲು ಸೂಪ್ ತೊಂದಿಲ್ಲೇರು ಸೂತೆಕದನ್ಗೆ ಸೂತೆಕದ ಒಂದು ದೊಡ್ಡಲ ಪುಲ್ಲಿಲ ತೂಪ ತೊಂದುಲೇರು ಕೋರ್ದ ಕಜಿಪನ್ ಮುಲ್ ಜಾತ್ ತಿರ್ದೈತೇರು ತುಲೆ ಒಮ್ಮೆದುಲೆ ಮೈನ್ ನಮ್ಮ ಬ್ಯಾಕ್ ಬೋನ್ ಆದುಲ್ಲೆ ತೂಪುರ ಪತ್ತವನು ಮೇ ಋಷಿಲ್ ಫೈರ್ ಬ್ರಿಗೇಡ್ಸ್ ಹಿಡಿತೆ ತುಂಬ ಗ್ಯಾಸ್ ಇಜ್ಜತೆ ಚೋಡು ಗ್ಯಾಸ್ ಇಜ್ಜಿನಲ್ಲ ಹೋಮ್ ಮೇಡ್ ನಮ್ಮ ಗ್ಯಾಸ್ ರೇಟ್ ಜಾಸ್ತಿ ಆತನ ಆಯ್ತದ ನಾ ದಿಕ್ಕೇಳ್ದೆ ಮಲ್ಪುನ್ ಅಂಚ ಬಂದ ಆವತ್ತು ಯಾಪಲ ದಿಕ್ಕೇಳ್ದು ಮಲ್ಪು ಜೊತೆ ಅದಕ್ಕೋಸ್ಕರ ದಿಕ್ಕೇಳೋರ ಮಲ್ಪುನ್ ಅದು ದೊಡ್ಡ ಬಾಕ ವಿಶೇಷ ಬರ ದೊಡ್ಡ ಎಂಚ ಪುಲ್ಲಿನ ಹಾಕಲ್ ಬರ ಹಾಂ ಸುಧಾರಿಕೆ ಅದೇ ಸುಧಾರಿಕೆ ಮಲ್ತೊಂದಿಲ್ಲ ಅದೇ ಮಲ್ಲ ಬುಳ್ಳಿ ಪೂರೈದು ಭಯಂಕರ ಬಾಂಬೆದಾರು ಒಂಜಿ ಸೌದಿಡ್ ಬತ್ತದ ಬಾರಿ ಉಪಕಾರ ಮಲ್ದಿರು ಬಾರಿ ವ್ಲಾಗಿಂಗ್ ಬೊಕ ಬೇತಕ್ಲೆ ಸಾಯ್ತ ಅವರ ಮೆರ್ನಂಜಿ ಮರ ಕೇನಜಿ ಮಾರ ಮುಂಜಾನೆ ಎತ್ತ ಮುದ್ದೆಲ್ದಲ್ಲಿ ಎತ್ತದ ಪಾಡ್ ನಿತ್ತೆ ಗುದ್ದುದು ಪಡ ದುಮ್ಮು ಎದ್ದಿನ ಪೋಯ್ಸತ್ತಿದ ಒಂದು ಈ ಸತಿಗೆ ಮಂಜಲ ಅವನು ಅಂತಲೆ ಮಡ್ಯಪುರ ಮಲ್ಪರ ಟರ್ಮರಿಕ್ ದದೈಂದು ಪುಲ್ಲಿನಕ್ಲೆ ತೂಪತ್ತ ರಾಜಿ ಬಂದು ಲಾಸ್ಟ್ ದೊಡ್ಡನೆ ಬತ್ತಿರ್ತಲೆ ಲಾಸ್ಟ್ ಕೋರಿ ಒಂದು ಬೇರೆ ದೊಡ್ಡನೆ ಬರೋಡು ಫೈನಲ್ ದೊಡ್ಡನೆ ಬತ್ತಾರೆ ಹೆಲ್ಪ್ ಮಲ್ಪರ ಇಂಗ್ಲೆ ಮಸಾಲ ಪುರ ದೊಡ್ಡ ಕಡೆ ಒಂದಿಲ್ಲ ಉಲಾಯ್ಡೆ ತೂ ಮನ್ಪರ ಲಾರೆ ಬತ್ತೀರು ನಮ್ಮ ಊರ್ದ ದೀಪ ಬೆರಡಲು ಗುಡ್ಲು ಇರ್ಪುಲಿ ಫ್ಯಾಮಿಲಿ ಮಟಲ್ ಕಣ ರೆಡ್ ಪೂಮೆ ಅಲ್ವಾ ಉಗ್ರ ಹೋರಾಟ 4 ಜನ ಸೇರಿದು ತೂಪತ್ತೊಂದಿಲ್ಲ ನಾನು ಕೋರಿನ ಬೇಯರ ಬಿಡೋಡು ಬೇಯ್ದ ಎಕ್ಕ ತೂಕ ಪೂರಾ ವಿಡಿಯೋದ ಕ್ಯಾಮರಾಮ್ಯಾನ್ ಶ್ರೇಯನ್ ಸಾಲ್ಯನ್ ఒక ఆయన తమ్మే శ్రుతన్ కో ప్రొడ్యూసర్ రుషిల్ పుజారి ఒక మెయిన్ బండ మీరు ಪಾಡ ಇದು ಬೇಯರ ದೀತ ನಲ್ಲ ಮಸ್ತ್ ಬರ್ತುಂಡು ಓಕೆ ಇತ್ತ ನಮ್ಮ ವಾಪಸ್ ಅಡಿಗೆ ತಡೆ ಬೈದ ಕಜಿ ಬಾವಂದು ಬೈದನ ಅದೇ ಬೇಯೊಂದುಂಟಲ್ಲಿ ಅಲ್ಲೇ ಕಜಿ ಬೇಯೊಂದುಂಟು ಇತ್ತ ಚೂರು ಬರ್ತಡು ಕಜಿ ಪಾಪುಡು ಇತ್ತ ಅರೆ ಪಾಡ್ರಲ್ಲಿ ಗೊತ್ತಿಜ್ ಇದು ಕೋರಿ ಕೈಲಿ ಪಾಡೋದಿಲ್ಲ ಬೇಯಿನ ದುಃಖ ಕೋರಿ ಬೇಯೊಂದು ಬರ್ತರು ನಾನು ಅರೆ ಪಾಡ್ರಲ್ರು ಅರೆ ಪಾಡ ಪಂಕ ತುಕ ಕಾವಿ ಪರೆ
ಒಂದು ಕಡೆ ನೀರು ಇದು ಪಾಡಂದು ಮಸಾಲೆ ಕಡೆ ನೀರು ಮಸಾಲ ಅರೆ ಪಾರ್ದು ಅವು ಪಕ್ಕ ಬಾಟ್ರೆ ಅರೆದಾದ ಪಕ್ಕ ಚೂರು ಒಂಜಿ ಕೈ ಪಾಡು ಅವು ಒಂದು ಒಯ್ಪಾರೆ ಎಡ್ಡ ಒಯ್ಪು ದೊಡ್ಡ ಟೆಕ್ನಿಕ್ ದೊಡ್ಡ ಸ್ಪೆಷಲ್ ಚಿಕನ್ ಮಾಸ್ಟರ್ ಶೆಫ್ ಖುಷಿತ್ ಉಪ್ಪುದ ಸರಿಂಡೆ ಉಪ್ಪು ಸರಿ ಉಂಡು ಈಗ ಒಳ್ಳೆ ಉಪ್ಪಾಡೊಂದಲ್ಲ ಇರುತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಬರಲ್ಲ ನಮ್ಮೊಂದು ಊರ್ದ ಕೊತ್ತಂಬರಿ ತುಲೆ ನಮ್ಮ ಚಿಕನ್ ಸುಕ್ಕಾಗ ಊರ್ದ ಕೊತ್ತಂಬರಿ ಬಾಳೊಂದಿಲ್ಲ ನಮ್ಮ ಇಲ್ಲ ಡ್ಯಾಪಿನ ಕೊತ್ತಂಬರಿ ಪೂರ ತುಲೆ ಒಂದು ಇತ್ತುಂಡ ಯಾವ ನಮಕ್ ಅಂಗಡಿ ಕನ್ನಡ ಒಂದು ಇಜ್ಜಿ ಕೊತ್ತಂಬರಿ ಒಂದು ನಾಟಿ ಕೊತ್ತಂಬರಿ ಒಂದೇನು ಇಲ್ಲೆಲ್ಲ ಮಂದೆ ತುಂಡು ಮಂತದ್ದು ಸುಕ್ಕಾಗ ಬಾಳು ಲಾಸ್ಟ್ ಗಾರ್ನಿಶ್ ತುಲೆ ಸೂಪರ್ ಆಪ್ ಎಡ್ಡ ಫ್ಲೇವರ್ ಒಂದೊಂದು ನೀರುಂಡು ಯಾವುದು ಕೋರಿ ರೆಡಿ ಆಗುന്നുണ്ട് ಅಲ್ಲೇ ಉಪ್ಪು ಚೆಕ್ ಮಾಡ್ತಲ್ಲೇ ಅಲ್ಲೇ ಉಪ್ಪು ಸರಿ ಉಂಡಿಗೆ ದೊಡ್ಡ ಒಂದು ಇನ್ಸ್ಟ್ರಕ್ಷನ್ ಕೊರೊಂದುಲ್ಲೇರು ಅಲ್ಲೇ ಮಾಸನೆ ಪೂರ ಕೋರಿ ರೆಡಿ ಆಗುന്നുണ്ട് ನಾನು ಆಪುಂಡು ಚೂರು ಬರ್ತಾರೆ ಉಪ್ಪು ತಗೊಂಡಿಲ್ಲ ಪೂರ ಅಲ್ಲೇ ಚೆಕ್ ಮಾಡ್ಬೋದಾ ಉಪ್ಪು ಚೆಕ್ ಮಾಡೋದಿಲ್ಲ ಬೋನ್ ಪೀಸ್ ತಂದಿಲ್ಲ ಪೂರ ಉಪ್ಪು ಕರೆಕ್ಟ್ ಉಂಟು ಮಾಸ ಹುಡಿದಂಡ ಬೇಯ್ಜೋಡ ಸರ್ ಬೇಯ್ದು ಬೇಯ್ಜಿ ಒಂದು 80% ಬೇಯ್ದು ಒಂದು 20% ಬೇಯರಂಡು ಮಸಾಲ ಬೇಯ್ಪು ಬಿನ್ನೆರೆ ಕೋರಿ ಉಂಟು ಅಲ್ಲೇ ಕೋರಿ ಚೆಕ್ ಮಾಡ್ಬೋದು ಟೇಸ್ಟ್ ಅಂತ ಬೇಯ್ದಿನವೇ ಕರೆಕ್ಟ್ ಬೇಯ್ದಿನ್ಗೆ ಆಯ್ತು ಅರೆಪಾಡ್ರಲ್ಲಿ ದೊಡ್ಡ ಅಲ್ಲೇ ದೊಡ್ಡ ಅರೆಪಾಡೊಂದಿಲ್ಲ ಇರುತ್ತೆ ಗಸಿ ಮಂದು ರಗಲಿದೆ ಅರೆಪಾಡದು ಮಿಕ್ಸ್ ಅಂತ ಇರುತ್ತೆ ಕಂಪ್ಲೀಟ್ ಮಾಡಿ ಅರೆಪು ನನಗೆ ಲಾಸ್ಟ್ ಸ್ಟೆಪ್ ಕೋರಿದ ಅರೆಪಾಡದು ಮಿಕ್ಸ್ ಅಂತ ಪಾಡ್ಲಿ ಪೂರ ಪಾಡ್ಲಿ ಟೊಮೆಟೊ ಸಾರು ಬೇಡ ಟೊಮೆಟೊ ಸಾರು ಬೊಕ್ಕದಕ್ಕ ಕಜಿಪಾಡು ಆಂಡ್ ಅರೆಪುರ ಪಾಡ್ದಾಂಡು ದೌರು ಒಂಜಿ ಎಲ್ಲಿ ಬನ್ನಲ್ಲ ನೀರು ಅದು ಮಿಕ್ಸ್ ಆಗುന്നുണ്ട് ಕೋರಿ ಅರೆಪಟ್ಟಿಗೆ ಉಪ್ಪು ಚಪ್ಪಾವು ಇದು ಅರೆಪು ಪಾಡದು ಉಪ್ಪು ಚಪ್ಪ ಬನ್ನದಲ್ಲಿ ಚೂರು ನೀರು ಪಾಡು ನೀರು ಪಾಡು ಮಿಕ್ಸ್ ಅಂತ ಕೂಡ ಪಾಡಿದೆ ಅಲ್ಲೇ ಉಪ್ಪು ಚೂರು ಕಮ್ಮಿ ಆಯ್ತೀನಿ ಅಂಚೆ ಕೂಡ ಪಾಡೊಂದಿಲ್ಲ ದೊಡ್ಡ ಅರೆಪಾಡ್ದು ಚೂರು ಉಪ್ಪು ಟೇಸ್ಟ್ ಕಮ್ಮಿ ಆತನಿಗೆ ಅಂಚೆ ಕೂಡ ಉಪ್ಪು ಪಾಡದು ಟೇಸ್ಟ್ ಆಗ ಟೇಸ್ಟ್ ಬಂತದಿಲ್ಲ ಕರೆಕ್ಟ್ ಅಂಡೆ ದೊಡ್ಡ ಆಯ್ತು ಉಪ್ಪು ದೀಲ ಬೋಡಂಡ ಬಾಡ ಹಾಂ ಆಯ್ತು ಬೋರ್ಡನ್ನು ಕೂಡ ಪಾಡುವಿರು ನಮ್ಮ ಚಿಕನ್ದ ಗಸಿ ರೆಡಿ ಅಂತುಲೆ ನಾನು ಕೊತ್ತಂಬರಿ ಗಾರ್ನಿಶ್ ಮಲ್ಪುನು ನಾನು ಬಕ್ಕ ವೀಡಿಯೋ ಕಂಟಿನ್ಯೂ ಆಪುನು ನಸ್ ಮಲ್ಪನಾಗ ಕತ್ತೇರ್ದಿನ ಕೊತ್ತಂಬರಿ ತುಲೆ ಆಯ್ತು ಪಾಡ್ನ ಪೂರ ಐಕ್ ಫೈನಲ್ ಟಚ್ ಅಪ್ ಈ ಮಧ್ಯಾಹ್ನ ಒನಸ್ಗೆ ಬಾರದಿ ರೇಟ್ ಕಟ್ ಮಾಡ್ಬೋದು ಒನಸು ತುಲೆ ಬಾರದಿ ರೇಟ್ ಒನಸ್ ಮಾಡ್ಬೋದು ಭಾರಿ ಖುಷಿ ಆಪುನು ಐಕೋಸ್ಕರ ಯಾಕೊಂಜಿ ಇಲ್ಲಿ ಬಾಜಂದು ಎಕ್ಕಲ್ಲ ಬಂಗ ಐಕೋಸ್ಕರ ಬಾರದಿ ರೇಟ್ ಒನಸ್ ಮಾಡ್ಬೇಕಂದ್ರೆ ಗಿರಾಕಿ ಪೂರ ಕಟ್ ಮಾಡ್ದೆ ತುಲೆ ಇದು ಪೀಸ್ ಕಟ್ ಮಾಡಿದೆ ಹೋಯ್ ನಮ್ಮ ಒನಸ್ ಮಾಡ್ಬೇಕ ದೊಡ್ಡಲ್ಲ ತೊಂದಿಲ್ಲ ಒನಸಿಗೆ ಫೈನಲಿ ಮಧ್ಯಾಹ್ನ ಒನಸು ರೆಡಿ ಆಯ್ತು ತುಲೆ ಬಾರದಿ ಒನಸು ರೆಡಿ ಆಯ್ತು ದೊಡ್ಡನ ಪುಳಿನ ಹಾಕ್ಲು ಪೂರ
ದೊಡ್ಡ ಬಳಸುವುದಿಲ್ಲ ಬರ್ತಿರೋದಲ್ಲ ಜಾಸ್ತಿ ಮೊನ್ನೆ ಬರ್ಡೇ ಕಮೆಂಟೆಡ್ ಹ್ಯಾಪಿ ಬರ್ಡೇ ಪಾಡ್ಲೆ ಪೂರ ಕುಲ್ಲ ओरिंड आयगड बका कन पेदांची नाकले ಮೆಚೂರು ನಮ್ಮ ಫ್ಯಾಮಿಲಿದ ಭಟ್ರು ಕೋರಿ ಬರ್ತೀನಿ ಪೂಜೆ ತೂಪನ್ ಮಾತ್ರ ಅವಿನಿ ಮಂತ್ ಎಂಡ್ ಐಕ್ ಚೂರು ನಡಪ ನಾನು ತುಂಡು ಮಾಡ್ತದೇನು ಕೋರಿ ಕೋರಿ ಪೂರ ಸೂಪರ್ Please like and subscribe support.